ಸ್ಟಾರ್ಟ್. ಇನಿ ನಮ್ಮ ವಂಶಿ ಪಂಡಿತ್ ಬೇರೆನ ಪುಟ್ಟದ ದಿನದ ಆಚರಣೆ ಮಂತೊಂದುಲ್ಲ ಪೂರೆಲ್ಲ ಒಂಜಿ ಕೇಕ್ ಕಟಿಂಗ್ ಮಂತದ್ದು ಸೆಲೆಬ್ರೇಷನ್ ಮನ್ಪೇರು. ಬಟ್ ಎಂಕುಲು ಈ ಸರ್ತಿ ಇರುವಾಡು ಹೊಸತೊಂಜಿ ರೀತಿದ ಒಂಜಿ ಆಚರಣೆ ಮಂತೊಂದುಲ್ಲ. ಅವೇ ಈ ಕೇಕ್ ಕಟಿಂಗ್ ಬದಲು ನಮ್ಮ ಫ್ರೂಟ್ಸ್ ಕಟಿಂಗ್ ಮಂತದ್ದು ಐಟ್ ಒಂಚೂರು ಡಿಸೈನ್ ಮಂತದ್ದು ಐಟ್ ಒಂಚೂರು ಅಲ್ಲಿ ಪುದರ್ ಮತ್ತೆ ಮಂತದ್ದು ಒಂಜಿ ಆಚರಣೆ ಮಂತೊಂದುಲ್ಲ. ನನ್ನದು ಇಂದು ಪಂಡ ಈ ಸರ್ತಿ ಇರೋಡು ಆಯ್ನತ್ತು ಪೂರೆರ್ಲ ಒಂಚೂರು ಒಂಜಿ ಹೊಸದ ರೀತಿದ ಒಂಜಿ ಇಂದು ಅವ್ರು ಬಂದು ಎಂಕುಲು ಮಲ್ತೊಂದುಲ್ಲ. ಓಕೆ ನಗುತ್ತಾ ಬಾಳು ನೀನು 100 ವರ್ಷ ಎಂದು ಹೀಗೆ ಇರಲಿ ಇರಲಿ ವರ್ಷ ದೀಪ ನೀನೆ ನಗು ದೇವರ ರೂಪ ನಗುತ್ತಾ ನಗುತ್ತಾ ಬಾಳು ನೀನು 100 ವರ್ಷ ಇರಲಿ ಇರಲಿ ఏ సాంగ్ కట్టండి. ನನ್ನ ನಮ್ಮನೆ ತಿನ್ನೋಡು. ಎಸ್ ಡನ್. ಪೂರ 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 ಇಂಚೆ ತಿರ್ಗಾವಲ್ಯಾ ಇಂಚೆ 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 ತಿರ್ಗಾವಲ್ಯಾ ಸೆಲ್ಫಿ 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 ಬಲೆ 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 ಪೂರ ಪೂರ